ಫ್ರೆಂಡ್ಸ್ ಇನ್ನು ಒಂಜಿ ಕುಲಾಲ್ ಸಂಘದ ಪ್ರೋಗ್ರಾಮ್ ಉಂಟು. ಪ್ರೋಗ್ರಾಮ್ ಪಂಡ ಒಂಜಿ ಗ್ರೂಪ್ ಮಂತದೆ ದುಬೈಡ್. ಸೊ ಆ ಗ್ರೂಪ್ ಇತ್ತಿನ ಪೂರ ಒಂಜಿ ಗೆಟ್ ಟುಗೆದರ್ ಮನ್ಪರಲೇ ಇದ್ದಾರೆ. ಸೊ ಕಾಂಡೇರ್ದು ಬಯ್ಯ ಮುಟ್ಟದ ಪ್ರೋಗ್ರಾಮ್ ಉಂಟು. ಅವೇನು ಪೂರ ಯಾನಿ ಈ ವಿಡಿಯೋ ಕವರ್ ಮನ್ಪರೆ ಟ್ರೈ ಮಲ್ಪುವೆ ಕಡೆ ಮುಟ್ಟ ತೂದು ಸಪೋರ್ಟ್ ಮನ್ಪಲೆ. ಇತ್ತೆ ಎಂಕಲು ಪಾರ್ಕ್ಗೆ ಬತ್ತದ ಮುಲ್ಪ ಒಂಜಿ ಸೆಟ್ಟಿಂಗ್ ಆವೊಂದುಂಡು. ಎಡ್ಮಿನ್ ಅಂಕಲು ಪೂರ ಬೈದೇರು ಪಬ್ಲಿಕ್ ನನ್ನ ಬರೋಡು. ಸೊ ಈ ಏರಿಯನ್ ಪೂರ ಎಂಕಲು ಇತ್ತ ಕವರ್ ಮಂತದ. ಕಾಂಡದ ಬ್ರೇಕ್ಫಾಸ್ಟ್ ಪೂರ ಬೈದಿಂಡು. ಸಜ್ಜಿದು ಸಜ್ಜಿಗೆ ಸಾಂಬಾರು ವಡಾ ಚಟ್ನಿ ಚಾಯ್. ಕುಲಾಲ್ ಫ್ಯಾಮಿಲಿ ದುಬೈ UAE ನಮ್ಮನೊಂಜಿ ಫಸ್ಟ್ ಗ್ಯಾದರಿಂಗ್ ನಮ್ಮೊಂಜಿ ಸುಮಾರು ವರ್ಷದ ಪ್ಲಾನ್ ಮಾಡ್ಕೊಂಡಿದ್ದ ಕಾನ್ಪೋರ್ಟ್ ಮಾಡ್ಕೊಂಡು ಬಂದು 2022 ನಮ್ಮನೊಂಜಿ ಸೋಷಿಯಲ್ ಮೀಡಿಯಾ ಆ್ಯಕ್ಟಿವ್ ಆಗಿ ಐದು ಮೂರು ಇತ್ತು ದಾದ ಒಂಜಿ ಮಿಸ್ ಕಮ್ಯುನಿಕೇಶನ್ ಡ್ರಾಪ್ ಔಟ್ ಆಗುತ್ತೆ. ಇದು ಕೂಡ ನಮ್ಮೊಂಜಿ ಸ್ಟಾರ್ಟ್ ಮಾಡ್ತಾ ಆ ಈವೆಂಟಿಗೆ ಹೋಯ್ದಿನ ಮಾತ್ರೆಗಳ ಉಡಲ್ ದಿನ 3 ಕಡೆ ಎತ್ಕೊಂಡು ಇನಿ ನಮಗೆ ಸುರುತ ದಿನ ಒಟ್ಟೈನ ಅಂಚನೆ ನನಾತಿ ಏಪಗುಲ ನಿಗಮ ಇಂಚನೆ ಬೆಂಬಲ ಕೊಡು ನಿಕ್ಕುಲ್ಲ ನಮ್ಮೊಟ್ಟಿಗೆ ಸೇರ್ದು ಈ ತಂಡನು ನಮ್ಮ ಈ ಕೂಟನು ಒಂಜಿ ಮಲ್ಲ ಮಟ್ಟಿಗೆ ಪೋಡು ಬಂದು ನಾನು ವಿನಂತಿ ಮಾಡ್ಕೊಂಡು ಗೇಮ್ಸ್ ಪೂರ ಸ್ಟಾರ್ಟ್ ಆಪಿನ ಹಿಡ್ದು ಮಾತೆರ್ಲ ಬೈದಿನಕಲ್ನ ಅಕ್ಕಲ್ನಕಲ್ನ ಪರಿಚಯನು ಪಂಡೇರು ಅಕ್ಕಲ ಪುದರ್ ಬೊಕ್ಕ ಅಕ್ಕಲು ಒಲ್ಪದಾದ ಬೇಲೆ ಮಂತೊಂದುಲ್ಲೆರ ಪೂರ ಪಂಡೊಂದು ಬೊಕ್ಕ ಹಿಡಿದು ಬೊಕ್ಕ ನಮ್ಮ ಗೇಮ್ ದಂಚಿ ಪೋಪಿನ ಪ್ಲ್ಯಾನ್ ಮಂತ. ಸೊ ಫುಲ್ ವಿಡಿಯೋ ಏನು ಪಾಡೋದು ಇಂದಟ್ಟು ಎಲ್ಲಿ ಒಂದು ಶಾರ್ಟ್ ತೋಚ್ಕೊಂಡಲ್ಲ ದಯಪಂಡಿಗೆ ಇದು ಪ್ರೋಗ್ರಾಮ್ ಎಂಚ ಸ್ಟಾರ್ಟ್ ಅನ್ಪಂಡದು ಗೊತ್ತಾವಡು ಪಂಪಿನ ಕಾರಣ ಮಾತ್ರ. ಸೊ ಇತ್ತೆ ಸ್ಟಾರ್ಟಿಂಗ್ ಎಂಕ್ಲು ಏತ್ ಮಾತ ಜನಕ್ಕಳು ಸೇರ್ದ ಆತನ ಅಕ್ಲೇನು ಪೂರ ಲೈಂಡ್ ಉಂಟದು ಒಂಜಿ ಟೀಮ್ ಸೆಲೆಕ್ಷನ್ ಮನ್ಪುನ ಕಾರ್ಯಕ್ರಮವನ್ನು ಸ್ಟಾರ್ಟ್ ಮಾಡ್ತೇವೆ. ಸೊ ಇದು ಟೀಮ್ ಸೆಲೆಕ್ಷನ್ ಆಯ್ಬೇಕು ಎಂಚಿನ ಪೂರ ಗೇಮ್ಸ್ ಉಂಟು ಬಂದು ಪ್ಲ್ಯಾನ್ ಆಗ್ತದೆ. ಸೊ ರೋಜಾದ್ರಲ್ಲ ನಿಕ್ಕಲು 5 ನಿಮಿಷದಲ್ಲಿ ಈ ಟೀಮ್ ಔಟ್ ಮಾಡ್ಬೋದು ಓಡಿಗಳ ಕಾರಣ ಔಟ್. ಓಕೆ ಚಮಚ ಲಿಂಬೆ ಬಳಿತ ಓಟ್ ಹೋಗಿತ್ತೆ ಒಂಜಿ ನೋ ಗೇಮ್ ಸ್ಟಾರ್ಟ್ ಆತನು. ಸೊ ಮಾತೆಲ್ಲ ಪ್ರಾಕ್ಟೀಸ್ ಮಂತೊಂದುಲ್ಲೇರು ಎಂಕಲ ಟೀಮ್ ಮುಂದು ಒಂಜಿ ನಂಬರ್ ಟೀಮು ಪೂರ ಟೀಮ್ ಮೀಟಿಂಗ್ ಆವೊಂದುಂಡು. ಕ್ಯಾಪ್ಟನ್ ಕಂಗ್ರ್ಯಾಚುಲೇಷನ್. ನಮ್ಮ ಟೀಮ್ ಗೆದ್ದಿದೆ ಈಗ. ಪೂರ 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 ನೀರು ಫುಲ್ ಆವಡು ಡ್ರೆಸ್ಸಿ. ಹಾಂ ಅಲ್ಲ ಕೊರಿ ಬಲಿ ಪ್ಲೇ ಕೊರಿ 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 ಒತ್ತದು ಕೊರೊಚ್ಚಿ ಒತ್ತದು ಕೊರೊಚ್ಚಿ ಕಪ್ಪು ಕಪ್ಪು ನಮ್ಮದೇ ಕಪ್ಪು ಜಗ್ಗು ನಮ್ಮದೇ.
ವೆರಿ ಗುಡ್ ವೆರಿ ಗುಡ್. ಒಂದೇಟೆ ಇದೊಂದು ತುಳುನಾಟದ ಒಂಜಿ ಸಂಸ್ಕೃತಿದ ಒಂಜೊಂಜಿ ಕಾನ್ಸೆಪ್ಟ್ ಕೊಡ್ತಾರೆ ನಮ್ಮನ್ನ ಡೈಲಿ ನಮ್ಮನ್ನ ಕುಟುಂಬದಲ್ಲಿ ಹಾಕಿನ ಒಂಜೊಂಜಿ ಕಾನ್ಸೆಪ್ಟ್ ಗೊತ್ತಾಗ ಆ ಕಾನ್ಸೆಪ್ಟ್ ನಿಗ್ಲೆ ಗೊತ್ತಿತ್ತು ನನಗೆ ಕಾನ್ಸೆಪ್ಟ್ ಇದಲ್ಲ ಬಂಗದ ಗೊತ್ತಿದೆ ಇತ್ತೆ ಎಂಕ್ಲೆ ವನಸ ಪೂರ ಬೈದ ವನಸದ ಮಧ್ಯಾಹ್ನ ವನಸದ ವ್ಯವಸ್ಥೆ ಎಲ್ಲ ಉಂಟು. ಸೊ ನಾನು ದಾದ ಮಾತ ಉಂಡು ತೋರಿಸ್ಪವೆ ನಿಗ್ಲೆ ಈಗ ಅಲ್ಲೇ ನಮ್ಮ ವನಸ್ಥ ವ್ಯವಸ್ಥೆ ಇದೆ. ಹಾಂ ವೆಜ್ ಬಿರಿಯಾನಿ, ಓಕೆ, ಲೈಕ್ ಸಲಾದ್, ಹಾಂ, ಚಪಾತಿ, ಚಪಾತಿ, ಬ್ಯಾಂಗನ್ ಬರ್ತಾ, ತೆಂಗನ್ ಬರ್ತಾ, ನಮ್ಮ ಉರ್ಪಿಲ ರೀತಿಯ ಉಪ್ಪು, ಕಡಲೆ ಮಣ್ಣಲ್ಲಿ, ಓಕೆ, ಸಾಂಬಾರ್, ಹಾಂ, ರಸಂ, ರಸಂ, ಕದ್ದಿಲು, ಪಾಯಸ, ಚೀಪಿಗೆ, ಇವ್ರದ್ದು ಉಪ್ಪಾಡು ಉಂಟು. ಹಾಂ, ಊರ್ದೊಪ್ಪಾಡು ಮೇಯ್ನ್. ಸೊ ಈತ ಮೂರ ನಮ್ಮ ಕುಲಾಲ ಬಾಂಧವ್ಯರಿಗೆ ಮನಸ್ಸು ಅಲ್ಪ ಅಲ್ಪ ಒಂದೊಂದು ಟೀಮ್ದಾಗೆಲ್ಲ ಗುಂಪುಗಾರಿಕೆ ಪುರ ಒಂದೊಂದು ಅಕ್ಲಕ್ಕಲು ಮೀಟಿಂಗ್ ಮಾಡ್ತೊಂದುಲ್ಲೇರಿ. ಸೊ ನೆಕ್ಸ್ಟ್ ಸ್ಕಿಟ್ಟದ ಬಗ್ಗೆ ದಾದ ಪಾತಿರೊಂದುಲ್ಲೇರಿ ಗೊತ್ತಿದ್ದು. ಆ್ಯಕ್ಚುಲಿ ಎನ್ನ ಗ್ರೂಪ್ ಮೂಲುಂಡು, ಎನ್ನ ಗ್ರೂಪ್ದ ಮೀಟಿಂಗ್ ಮುಲ್ಪ ಒಂದುಂಡು. ಹಿರಿಯ ವ್ಯಕ್ತಿ ನಮ್ಮ ಸಮುದಾಯದವರಲ್ಲಿ ಪದ್ಮರಾಜ್ ಹೆಕ್ಕಾರ್ ನಾನು ಮಸ್ತ್ ಮೋಕೆಡ್ ಎಡ್ಕೊಂಡು ಅಂಚೆನೆ ನಮಗೆ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ಗೆ ಸ್ಪಾನ್ಸರ್ ಆದ ಪ್ರವೀಣ್ ಕುಲಾಲ್ ಮಲ್ತಿದೆ ನೆರೆಗಳ ಶಾಲು ಪಾಡ್ದು ಪುಷ್ಪ ಕೊಡ್ದು ಗೌರವ ಮಲ್ಕೊಂಡು ಬಂದಿದ್ದು ಒಂಜಿ ರಡ್ಡು ಕೊರ್ಲ ಮಾಡ್ತಾರೆ. ಅಂಚೆನೆ ಪಯ್ಯದ ಬ್ರೇಕ್ಫಾಸ್ಟ್ಗಳ ವಿನುತಾ ಕುಲಾಲ್ ಸ್ಪಾನ್ಸರ್ಶಿಪ್ ಮಾಡಿದೆ. ಬೇರೆ ಮೋಕೆ ಇಂಥ ಒಂದು ಲೇಸಿನ ಬಗೆಟ್ ಮಾತೆಗಳ ಸೊಲ್ಮೇಲು ನಮ್ಮ ಜಾತಿ ಬಾಂಧವರು ಒಟ್ಟು ಸೇರಿದಾಗ ಬಹಳ ಸಂತೋಷ ಆಗುವುದು. ಕೆಲವು ವರ್ಷದ ಮುಂದೆ ಮಲ್ಕೊಂಡು మనకు ಏನಾದ್ರು ಆಗ್ರಹ ಇತ್ತು ಅಂದ ಅವು ಮುಂದುವರಿಸಲು ಹೋಯಿತು. ಅಂದರೆ ಇತ್ತ ಜಾವಣಿ ಮಾತ್ರ ಸೇರಿದ್ರೆ ಮಲ್ಕೊಂಡಾಗ ಭಾರಿ ಸಂತೋಷ ಆಪಲು ಭಾರಿ ಖುಷಿ ಆಗ್ತದೆ. ದೇವರ ಅಡ್ಡೆ ಅಲ್ಪಾರು ನಮಸ್ಕಾರ. ನಮ್ಮ ಯೋಗೇಶ್ ನೀಟ್ ಪ್ರೋಗ್ರಾಮ್ ಮುಂದೆ ಗೊತ್ತಾಂಗ ಅದು ಭಾರಿ ಖುಷಿ ಆಗಿದೆ. ಅವತ್ತು ಭಾರಿ ಖುಷಿ ಆಂಡು ಮತ್ತು ನಮ್ಮ ಸಮಾಜದಾಗ್ಲೇನು ಮುಲ್ಪ ತೂದು ಮಾತೆರೆಲ್ಲ ತಿಕ್ಕೊಂಡು ಭಾರಿ ಖುಷಿ ಆಂಡು ನನ್ನ ಅಂದಿರ್ದು ಹೆಚ್ಚು ಒಂಜಿ ಪ್ರೋಗ್ರಾಮ್ ಮುನ್ಪು ಕಣಮ್ಮ. ಇಟ್ ಇಸ್ ದ ಬೆಸ್ಟ್ ಪಾರ್ಟ್. ಥ್ಯಾಂಕ್ ಯು. ಎಂಕುಲು ಮಾತೆಲ್ಲ ಇಂಚ ಪಿದಾಡು ಬರ್ಕೆ ಒಂದು ಬೇತೆ ಬೇತೆ ಸಂಘದಕ್ಕೆಲ್ಲ ಆ ಒಂದು ಉಂಡು ಅನ್ನ ಈ ಸೇರ್ದು ಇಂಗ್ಲೆಂಡ್ ನಮ್ಮನೆ ಖುಷಿ ನಮ್ಮನೆ ಕುಲಾಲಕ್ಕೆ ಆಯ್ತು ಭಾರಿ ಖುಷಿ ಆಯ್ತು. ಭಾರಿ ಪ್ರೋಗ್ರಾಮ್ ಆಯ್ತು, ಭಾರಿ ಸಕ್ಸಸ್ಫುಲ್ ಆಯ್ತು. ಇರೆಗ್ಯುಲರ್ ಕಂಗ್ರ್ಯಾಚುಲೇಷನ್. ಇರ್ನ ಮಗಳಿಗೆ UAE ಟೀಮ್ ಸೆಲೆಕ್ಟ್ ಆಗ್ತದೆ ಬಂದ. ನಮಸ್ಕಾರ ಮಾತಾಡಿದ ನಮ್ಮ ಒಂದು ಕುಲಾಲ್ ಫ್ಯಾಮಿಲಿ ಪಂಡ ದುಬೈ ಒಂದೊಂದು ಗ್ರೂಪ್ ಕ್ರಿಯೇಟ್ ಆದ 2022 ಗ್ರೂಪ್ ಕ್ರಿಯೇಟ್ ಆದ ಮುಜೇಶ್ವರ ದುಮ್ಮೆ ಕ್ರಿಯೇಟ್ ಆಗ್ತದೆ. ಅಂಡ ಸ್ಟಾರ್ಟಿಂಗ್ ಹೆಂಗೆಲ್ಲ ಸ್ಟ್ರೆಂತ್ ಇತ್ತೀನಿ 25 ಮೆಂಬರ್ ಇರ್ತೀನಿ ಅಂಡ ಇತ್ತೆ 175 ಮೀಟರ್ ರೀಚ್ ಆಗ್ತದೆ. ಸೊ ಪಂಡ ಸ್ಟಾರ್ಟಿಂಗ್ ಹೆಂಗೆ ಒಂದು ಸಾಧಾರಣ 1 ವರ್ಷದ ದುಂಬೆ ಹೆಂಗೆ ಒಂದು ಪ್ಲ್ಯಾನ್ ಮಾಡೋದಿತ್ತು ಗ್ಯಾದರಿಂಗ್ ಮಾಡ್ಕೊಡಿ ಮಾತಾಡಿ ಒಟ್ಟು ಸೇರಿ
ನಾ ದುಂಬುಲ್ಲ ದಾದಾಂಡಲ ಒಂಜಿ ಸ್ಪೋರ್ಟ್ಸ್ ಲೆವೆಲ್ಡ್ ಒಂಜಿ ಈವೆಂಟ್ ಆರ್ಗನೈಸ್ ಮಲ್ಪೊಲಿ ಪಂಪಿನ ಒಂಜಿ ಮಲ್ಲ ಕಾನ್ಫಿಡೆಂಟ್ ಎಂಗ್ಲಿ ತೆಗೆದುಂಡು. ಸೊ ಅಂಚ ಒಂದು ಇಂಚಿ ನನ್ನ ಇಂಚೆನೆ ನನ್ನಾತು ಜನ ಬರುಡು ನೆಕ್ಸ್ಟ್ ಒಂದು ಗ್ಯಾದರಿಂಗ್ ಮಲ್ಪೊಲಿ ಮಲ್ಲ ಈವೆಂಟ್ ಒಂದು ಆರ್ಗನೈಸ್ ಮಲ್ಪಿನ ಮಲ್ಪೊಲಿ ಪಂಪಿನ 100% ಇಂಗ್ಲಿ ಒಂದು ಕಾನ್ಫಿಡೆಂಟ್ ಬೈದುಂಡು. ಸೊ ಥ್ಯಾಂಕ್ ಯು ಸೊ ಮಚ್. Reverberation sound. Male to female. ಎಂಕಲ್ ಟೀಮ್ ಗೊಂಜಿ ಸ್ಕ್ರಿಪ್ಟ್ ತೆಗೆದು ಆ ಸ್ಕ್ರಿಪ್ಟ್ ನಿಂತ ಎಂಕ್ಲು ಆ್ಯಕ್ಟ್ ಮಂತ್ ತೊಚ್ಪಾಯರುಂಡ ಎಂಗಲ ಕಿಟ್ಟಿಗೆ ಪ್ರೆಗ್ನೆಂಟ್ ವುಮೆನ್ ರೆಡಿ ಆಗುದಿಲ್ಲ ಸಾರಿ ಪ್ರೆಗ್ನೆಂಟ್ ಮೆನ್ ಸೀರೆ ಬರುತ್ತದ್ದು ಪುರಾಣಿ ತುಳಸಿ ಕಡದಲ್ಲ ದೀಪ ಮಾತೆಲ್ಲ ಅಡ್ಡ ಬರಲಿ ಆಮೇಲೆ ಹೊಸಾರಿ ನೀರಂಡು ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಅಡಿಗೆ ಬರ ಬೇಗ ಬೇಗ ಆವಡು ಮಾತೆಲ್ಲ ಕೈ ಮುಗಿದು ಆಯ್ತಾ ಫಸ್ಟ್ ದಾರಿತ್ತು ನಮ್ಮ ಒಣಸಿರು ರೈಸರು ಪಾಕ್ ಐತೆ ಬೇಯ್ಪಾದ ಅವೇನು ಮಾತು ಇಲ್ಲದಕ್ಕೂ ಒಟ್ಟಿಗೆ ಸೇರಿದು ಒಂದು ಉಂಪುನ ಕ್ರಮ ಉಂಟು ನಮ್ಮ ದುಂಬುದಕ್ಕೂ ಮತ್ತೊಂದಿತ್ತಿನ ಕ್ರಮ ನಾನೆಲ್ಲ ಐತೆ ಮಾತ ಕೆಲವರು ನಿಲ್ಲಲಿತ್ತೆಲ್ಲ ಅವೇನು ಕ್ರಮನ ಎದುರ್ಕೊಂಡು ಹೋಗ್ತಿದ್ದೇವೆ ಅಂಚೆ ನಮ್ಮ ಐತೆ ಅವೇನು ಕ್ರಮ ನಿಕ್ಕೆ ಧ್ವಜ ಉಂಟು ಹೋಯ್ ಬಲೆ ಕೈ ಮುಗಿಲೆ ದೀಪದಿ ಕೈ ಮುಗಿಲೆ ಮಾತೆಲ್ಲ ಪುರಾಣ ಕೊಡೋದು ಮಾತಾಡ ಕೈ ಮುಗಿದು ಮಾತ ಪಳ್ಳಿ ನಮ್ಮ ಹೊಸಾರಿನ ಪೈನಿ ಇಲ್ಲಿ ಹೆಚ್ಚಾದ ಜನಕ್ಕೆ ಏರೆಗ್ಲ ಗೊತ್ತಿಜ್ಜಿ ಆನಂದು ಕ್ರಮ ನನಲು ನಡುತ್ತುಂದುಂಡು ಗೊತ್ತಿದ್ದ ಜನಕ್ಲೆಂಕುಲು ಎತ್ತಾಯಿನ ಮಟ್ಟಿಗೆ ತೊಜಿಪಾಯ ಸೊ ಚಾನ್ಸ್ ಕೊಡ್ಲಿಕ್ಕೆ ಥ್ಯಾಂಕ್ ಯು. ನಮ್ಮ ತುಳುನಾಡು ಪಂಚಿನಾಲಾಗ ಗೌರವ ಕುರಿಯರೇ ಬೋಡದು ಮಾತಾ ಮಹಿಳೆಯರಿಗೆ ಒಂದು ಫಂಕ್ಷನ್ ನಮ್ಮ ಇನ್ನು ಬಯಕೆ ಮಾಡಿದ್ರು ಸೊ ಎಂಕ್ಲ ತಂಡ ಸೇರಿ ಈ ಬಯಕೆ ಮಾಡಿ ವಿಶೇಷವಾಗಿ ಗೌರವದ ಇವೆಂಟ್ ಈ ಒಂದು ಧನ್ಯವಾದ. ಯಾರಿಂಗ್ ಮೆಲ್ಲ ಬೇಕು ಹಾಂ ಕೈಟ್ ನಿಗ್ಲು ಒಟ್ಟಿಗೆ ತಿಳಿಪೋಯ್ತು ಕೈ ಮುಗಿಯೊಂದು ಇನ್ನು ನಮ್ಮ ಒಂದು ವಿಶೇಷವಾದ ನಮ್ಮ ಮಿಸಸ್ ನವೀನ್ ಅವರಿಗೆ ಬಯಕೆ ಮಲ್ತೊಂದಿಲ್ಲ ಇಲ್ಲದಕ್ಕೂ ಪಂಡಿನ ಬೊಕ್ಕ ನಮ್ಮ ಊರದಕ್ಕಲಿನ ಮಾತಾ ದೇವದೇವರಿಗಳ ತೊರ್ಪು ನಂಚಿನ ಪೂಜೆ ಪುರಸ್ಕಾರ ದುಂಬುಗು ಕೊರ್ಪಾ ಪಂಡಿನ ಪಾತ್ರ ಬಂದು ಇಂಕುಲ ಈ ಬಯಕೆಯಿಂದ ಫಂಕ್ಷನ್ ಸ್ಟಾರ್ಟ್ ಮಲ್ತೊಂದಿಲ್ಲ. ಸೀರೆ ಮಾತ್ರ ಸೀರೆ ಕೋರಿದ ಕಾರ್ದಕ್ಕೆರೆ ಕೋರಿ
कार देख ले कॉल ऐड दिले कोरी तीन पले लास्ट गंटे बत्ತಾರೆ मेल्ले मेल्ले इरफान जाग्रते कैप्टन हाँ जोकल కొంచెం ಅಲ್ಲ ಕುಲ್ಲೆ ಒಂದು ಗ್ರೂಪ್ ಫೋಟೋ ಈರ್ ಫೋಟೋ ದಿಪ್ಪು ಹಾಕಲ್ಲ ಹಾಂ ఒక కండని ಒಂಜಿ ಕುರ್ಸದ ಕೈತಲ ಕುಲ್ದು ಒಂಜಿ ಫೋಟೋ ತೆಪ್ಪೇರು ಚೂರು ಮಿತ್ತು ಲಕ್ಕಲ್ಲ ಎಲ್ಲ కొంచెం మటరిగా సామాను పెద్దదాన్ని కొంచెం నచ్చిన సామాను కూడా పాడుతూ కట్టు వాళ్ళు తిరిగి క్లియర్ ಸೀದಾ ಅಪ್ಪೇಲಾಡೆ ಇದು ಮಾತಿರ ಗೊತ್ತುಪ್ಲಕ ಊರುಡು ಎಂಗೇಜ್ಮೆಂಟ್ ಆಪಿ ಮಾತಿರ ಗೊತ್ತುಂಡು ಇತ್ತೆ ಎಂಕ ಅವು ಪೋಪುನ ಬರ್ಪುನ ಆಪುಂಡು ಬೊಕ ಉಗಿಯೋರೆಡೆ ಮುಟ ಎಂಕ ಎಂಗೇಜ್ಮೆಂಟ್ ಆಪುಂಡು ಅಂತ ಅಂದೆ ಜೋಡಿ ಸರಿ ತೂಲೆನ ಮಾತಾಡಲ್ಲ ಇನ್ಶಾಲ್ಲ ಹಿರಿಯಾಕಲ್ ಬನ್ಲೇಕ ನಿಘಂಟು ಬಂಡ ದಿನ 2 ದಿನ
ನನಗೆ ಒಂದು ಎರಡು ತಪ್ಪು ಜಲ್ದಿ ಅಂಚೆ ಮುಚ್ಚತ್ತೆ ಎಂಕಲ ತಂಡನಿಕಲ ಎದುರು ಪೊರ್ಲುಡು ಒಂಜಿ ಮದರಂಗಿ ಲೇಸುನ ತೋಪಾಯರ ರೆಡಿ ಆದೊಡ್ಡು ಮದರಂಗಿ ಲೇಸುನ ಸುರು ಮಲ್ಪುನ ದುಂಬುಗು ಭಜನೆ ತಗುಲ್ಪ ಇದೇರಿಗೆ ಮುಲ್ಪ ತುಳಸಿ ಕಟ್ಟೆ ಗೊಂಚೂರು ದೀಪದಿ ಇದು ಭಜನೆ ಸುರಾಂಪ ಅದು ಬದಿತ ಕಾಸು ಕೊಡ್ತೀರಾ ಏತ್ ಬಾಕಿಂದ ಏತ್ ಬಾಕಿಂದು ಅಸಲಿ ಕೊರುಚ್ಚೆ ಬಾಬಾ ಗ್ರಾಮದ ಕೈ ಮುಗಿದು ನಮ್ಮ ಮಾತೆಲ್ಲ ಬೈದಿನಕುಲು ಮದುವೆಂಗಿನ ಒನಸು ಉಂಟುದು ಮದಿಮಲಿಗೆ ಆಶೀರ್ವಾದ ಮಂತದು ಎಲ್ಲ ಪಿದಾಡಿನ ಒರ್ಮ ಗಂಟೆ ಡಿಬ್ಬನದ ಬಸಿಟ್ಟು ಮಾತೆಲ್ಲ ಬಂದದು ಅವರು ದೀನು ಒನಸು ಮಂತದು ಕೈ ದಾಟಿ ಮುಟ್ಟದು ಈ ಒಂದು ಕಾರ್ಯಕ್ರಮಕ್ಕೆ ನಿಖಲ ಮಾತ ಆಶೀರ್ವಾದ ಅತಿ ಮುಖ್ಯ. ಲಗೋರಿ ಗೇಮ್ಸ್ ಆ ಒಂದು ಎಂಕಲ್ನ ಬ್ಲೂ ಟೀಮ್ಲ ಗ್ರೀನ್ ಟೀಮ್ಲ ನಾನು ಹೌಸಿ ಹೌಸಿ ನಾಲ್ಕು ಗಂಟೆದ ಚಹಾ ಬಂದಿದೆ.
ಜಲ್ದಿ ಫ್ರೈ ಓಕೆ ಚಾ ಟೈಮ್ ಏನು ನಂಗೆ ಸಮೋಸನ ಸಜ್ಪಾಗ ರೂಮಲ್ಲಿ ನವೀನ್ ವ್ಲಾಗ್ಸ್ DXB ನವೀನ್ ವ್ಲಾಗ್ಸ್ DXB ವ್ಲಾಗ್ಸ್ DXB ನಾಲ್ಕು ನಂಬರ್ ಕುಂಡತ ಬಲ್ಲ ರೂಟ್ ನಂಬರ್ ಎರಡು ಗೊತ್ತಿಲ್ಲ ಪಾತಿ ಮುಗಿ ಅಲ್ವೇ ಲಗಂದ ಬಲ್ಲಿ ಲಾಸ್ಟ್ ನಂಬರ್ ಲಾಸ್ಟ್ ನಂಬರ್ ರೈಟ್ 90 42 Next number 83, 83. Number 4 and 7, 47. Loss of the yield. Neragana gottilla. 18, 16 ma. Ito panna ondule. Neragana number pode palli. Nanda. Dadi. ಸಮೋಸೆ ಮಾತೆರೆಗಳ ನಮಸ್ಕಾರ. ಇಂದಿನ ಸುರುತ್ತ ವರ್ಷ ನಮ್ಮ ಕುಲಾಲ ಸಂಘದ ಒಗ್ಗಟ್ಟಿನ ಮಾತೆರೆಗಳ ಲೆಪ್ಪದಾದ್ರೆ ನಮ್ಮನೆ ಮಾತೆರೆ ಒಂಜಿ ಮಂದಿನ ಅಕ್ಷಯ್ ರಾವ್ ಐತೆ ಅಕ್ಷಯ್ ಮೇಡಮ್ ಅಂಚೆ ಮಾತೆರೆಗಳ ಒಂಜಿ ನಮ್ಮ ಸೊಲ್ಲು ಸೊ ಒಂದೊಂದು ಲೈಕ್ ಸ್ಟ್ರೆಸ್ ಫ್ರೀ ಎನ್ವೈರ್ಮೆಂಟ್ ಸೊ ನಿಂಗೆ ಖುಷಿ ಆಗಿದೆ ಬರ್ತದೆ ನಿಂಗಲಾದ ಗೊತ್ತೇ ಜನಕ್ಕೆ ಗೊತ್ತಾಂಡ್ ಸೊ ಥ್ಯಾಂಕ್ ಯು ಸೋ ಮಚ್. ಆರು ಜೋಗುಲ ಬನ್ನಿ Yes, look. All of you look here, smile. Yeah, beautiful. Look here. Smile. Yes, thank you. Thank you for the participants. All the Good. Yes, moldale. One ನಿಮಿಷ, yes. The winner is any guesses? Yes. One more. Yes, blue. Louder. Yes, the blue team. Yes. The total winners. Yes. Team blue. ಒಂದು ನಿಮಿಷ. ಓಕೆ, ಮೊದಲೇ ಎಲ್ಲ ಬರ್ಪೆ ಮೊದಲೇ ಬತ್ತವ್ರಿ ಎದುರುಗುಲೆ ಓಕೆ, ಮೊದಲೇ ಥಮ್ಸ್ ಅಪ್. ಬ್ಲೂ. Raise your hands, the blue team. Anchane. ಎಂಗಳ ಟೀಮ್ ಗೆದ್ದಿದ್ದೇನೆ ಅಂಚ ಮಲ್ಲ ಚಾಕ್ಲೇಟ್ ಪ್ಯಾಕೆಟ್ ತೆಗೆದಿದ್ದೇನೆ ಸೊ ಓಪನ್ ಬಂದೊಂದು ಎಂಗ್ಳುತ್ತೆ ಕ್ಯಾಪ್ಟನ್ ಗೊಂಜಿ ಕಂಗ್ರಾಚುಲೇಷನ್ ಕೊಡ್ಲಿ ಎಡ್ಡೆ ಕೂಲ್ ಅದು ಕ್ಯಾಪ್ಟನ್ ಎಂಗ್ಲೇನು ಏ ಚಾಕ್ಲೇಟ್ ಫಸ್ಟ್ ಅರೆ ಕೊಡ್ಲಿ ಅರೆಗೊಂದು ಚಾಕ್ಲೇಟ್ ಫಸ್ಟ್ ಕೊಡ್ಲಿ ಬನ್ನಿ ಅಂದಿ ಅವನಿ ಕಾಮಿಡಿ ಬಲ್ಲಿ ವಾವ್ ಸೂಪರ್ ಉಂಟು ಅಂದ್ರೆ ಒಂದು ನಿಮಿಷ ಡ್ರೋನ್ ಶೂಟ್ ಮಾಡ್ಬೇಕು
ಕಂಡನಿ ಮಾಡ್ತೀನಿ ಅವ್ರು ಒಳ್ಳೆ ಒಂದು ಬಾಯ್ ಕೊಡ್ರೆ ಚಾಕ್ಲೇಟ್ ಓಪನ್ ಮಾಡ್ತಾರೆ ಅಂದಿ ಅವ್ರಿಗೆ ಸೂಪರ್ ಕಾನ್ಸೆಪ್ಟ್. ಚಲೋ ಈ ಇವೆಂಟ್ ಮಂತ್ರ ಬ್ಯಾಕ್ ಸ್ಟೇಜ್ ಮಸ್ತ್ ಎಫರ್ಟ್ ಮಾಡಿದ್ರು. ಐಟ್ ಸೀನಿಯರ್ ದಾಕ್ಷಾಯಿಣಿ ಅಕ್ಕ, ಆನಂದನಿ, ಪ್ರವೀಣನಿ, ಅಕ್ಷಯನಿ, ನವನೀತಣ್ಣಿ, ಮುಖೇಶ್ ಅಣ್ಣಿ ಮುಖಲ ಮಾತ ಎಫರ್ಟೆಡ್ ಇನ್ನಿತ ಪ್ರೋಗ್ರಾಮ್ ಈತ್ ಪೊರ್ಲುಂಡು ನಡೆತಂಡು ಇದು ದಾಟಿ ಅತಿ ಮುಖ್ಯ ನನ್ನ ಇವೆಂಟ್ ಹೇಳಿದ್ದು ಭಾರಿ ಕೊಡ್ತಾರೆ. ಸೊ ಬ್ಯಾಕ್ ಸ್ಟೇಜ್ ಮಾತ್ರಲ್ಲ ಎಫರ್ಟ್ ಮಸ್ತ್ ದಿನ ಟೀಚರ್ ನಡತೊಂದು ನೇಟೆ. ನಮಸ್ಕಾರ, ಮಯೂರು ಇನ್ನಿತ ಪ್ರೋಗ್ರಾಮ್ ಮಸ್ತ್ ಎಡ್ಡೆತ್ತಂಡು ಖುಷಿ ಅಂಡು ಪೂರಕ ನೀಟಾದ ಗೊಬ್ಬುಯ ಇಂಕ್ ಲಗೋರಿ ಪಂಡಿ ದಾದಿನ ಗೊತ್ತಂಡು ಯಕ್ಷಗಾನ ఒక ಪಿಲ್ಲಿಲ ಪಾಡ್ದ ಅಂದ. ಸೊ ಒಂಜಿ ತುಳು ನಮ್ಮ ಕುಲಾಲ ಸಂಘದ ಜೋಕುಲ್ ನಕ್ಲೆಗೆ ಇತ್ತಂದ ದಾದ ಒಂಜಿ ಮೆಸೇಜ್ ಇಂಚಿನ ಪ್ರೋಗ್ರಾಮ್ ಅನ್ನ ಬರೋಡ ದೂಪರ ಪ್ರೋಗ್ರಾಮ್ ಬರ್ತಾನೆ ನಿಕ್ಕಲ್ನ ದಾದೆ ಸೌಂಡ್ ಊರ್ದ ಗೇಮ್ಸ್ ಗೊತ್ತಾಪುಂಡು ఒక ಮಸ್ತ್ ಖುಷಿ ಹಾಕೊಂಡು. ಓಕೆ, ಥ್ಯಾಂಕ್ ಯು. ನಮಸ್ಕಾರ. ಇನ್ನಿತ ಒಂಜಿ ಕುಲಾಲ ಸಂಘದ ಪಿಕ್ನಿಕ್ ಮೂಲ ಜಬೀಲ್ ಪಾರ್ಕ್ ಆತಂಡು ಬಾರಿ ಶೋಕದ ಒಂಜಿ ಪ್ರೋಗ್ರಾಮಿಂಗ್ ಕುಲಂದು ಕಾಂಡೆ ಬತ್ತದ ಇತ್ತೆದುಲೆ ಐನರ ಆಂಡ್ ನನಲ್ಲ ಬಾರಿ ಪೋಪುನ ಇಲ್ಲಡೆ ಮನಸ್ಸೆ ಇಜ್ಜಿ ಕಾಂಡೆಡ್ ದಿಂಚ ಸುರಾತಂಡು ಸಜ್ಜಿಗೆ ಬಜಿಲ್ ಚಾರ್ದು ಸ್ಟಾರ್ಟ್ ಆತಿನ ಇತ್ತೆ ಬಯ್ಯದ ಚಾ ಪಕೋಡ ಮಾತ ಕೊಡ್ತೇರು ಚಾತ ಮಧ್ಯಾಹ್ನದ ಒಣಸಲ ಎಡ್ಡೆ ಇತ್ತಂಡು ಇತ್ತನ ಬಾರಿ ಜೋಕ್ಲೆಡ್ದು ಮಲ್ಲಕ್ಲೆನ್ ಮತ್ತು ಪೂರ ಪ್ರೋಗ್ರಾಮ್ಲ ಬಾರಿ ಶೋಕ ಆತಂಡು ಸೊಲ್ಮಲು ಮಾತೆರೆಗ್ಲ ಎನ್ನ ಪುದರ್ ಹರ್ಷಿತ್ ಕಲಂದೂರ್ ಪಂದು ನಮ್ಮ ಇನಿ ದುಬೈಡ್ ನಮ್ಮ ಜಬೀಲ್ ಪಾರ್ಕ್ಡ್ ಕುಲಾಲ್ ಕಮ್ಯುನಿಟಿದ ಪ್ರೋಗ್ರಾಮ್ ನಡೆದಿದ್ದುಂಡು ಅಂಚ ಬಾರಿ ಒಂಜಿ ಖುಷಿ ಆಂಡ್ ಇನ್ಸೈಡ್ ಬೇಲೆ ಮಂತೊಂದುಪ್ಪ ಇಂಡೋರ್ ಬೇಲೆ ಮಂತೊಂದುಪ್ಪ. ಸೊ ನಮ್ಮೊಂದು ಒಂಜಿ ಔಟ್ಸೈಡ್ ಬತ್ತದು ಫಿಸಿಕಲಿ ಮೆಂಟಲಿ ನಮ್ಮೊಂಜಿ ಸ್ಟ್ರೆಸ್ಫುಲ್ ಬೇಲೆ ಮಂತೊಂದು ಪುನಾಗ ಒಂದೊಂಜಿ ಮಸ್ತ್ ಒಂಜಿ ಎಂಟರ್ಟೈನ್ಮೆಂಟ್. ಸೊ ನಮಕೊಂಜಿ ಫಿಸಿಕಲ್ ಆಕ್ಟಿವಿಟಿಲ ಆಯ್ನಾಗ ಆಪುಂಡು. ಸೊ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಆಪುಂಡು. ಟಿಶ್ಯೂ ಬೋರ್ಡ ಸೊ ನಿಕ್ಕಳು ಈ ವಿಡಿಯೋಡು ಕಾಂಡೆ ಸ್ಟಾರ್ಟ್ ಆತಿನ ಪ್ರೋಗ್ರಾಮ್ ಅವ್ರದ್ದು ಇತ್ತ ಬಯ್ಯ ಮುಟ್ಟದ ಪ್ರೋಗ್ರಾಮ್ ಪೂರ ಹೈಲೈಟ್ಸ್ ಅಂತ ತುಯ್ಯಾರು. ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿಪ್ಪ ಬಂದು ಎಣ್ಣಿವೆ ಒಂಜಿ ಪ್ರೋಗ್ರಾಮನ್ನು ಕಾಂಡೆಡ್ದು ಬಯ್ಯ ಮುಟ್ಟ ಅರೇಂಜ್ ಮಂತದ್ದು ಐತ ಪಿರೋಡು ಇಂಚೆಂಚಿನ ಬೇಲೆ ಆವಡ ಅವೇನು ಪೂರ ಮಲ್ತದು ನಮ್ಮ ಟೀಮ್ದ ಎಡ್ಮಿನ್ ನಕಲು ಮಸ್ತ್ ಬೇಲೆ ಮಲ್ತದೆ ಅಕ್ಲೆ ಒಂಜಿ ಮಾತೆಲ್ಲ ಥ್ಯಾಂಕ್ಸ್ ಅಂದು ಪನೋಡು ನಿಕ್ಲೆಗ್ ಥ್ಯಾಂಕ್ಸ್ ಅಂದು ಪಂಡ್ರೆ ಎತ್ತನ ನಂಗೆ ಈ ವಿಡಿಯೋಡು ಕಾಮೆಂಟ್ಸ್ಲ ಪಾಡ್ದು ಥ್ಯಾಂಕ್ಸ್ ಅಂದು ಪನೋಡಿ ಅವು ಅಕ್ಲೆಗೆ ಸಂದುಡು ಬೊಕ್ಕ ಅಂಚನೆ ನಂಗೆ ವನಸದ ವ್ಯವಸ್ಥೆ ಬೊಕ್ಕ ಚಾತ ವ್ಯವಸ್ಥೆ ಮಂತಿನ ಅಕ್ಲೆಗೆಲ್ಲ ಒಂಜಿ ಥ್ಯಾಂಕ್ಸ್ ಅಂತ ಪನೊಂದು. ಸೊ ನನಾತ್ ನಮ್ಮ ಇಂಚಿನ ಪ್ರೋಗ್ರಾಮ್ ಆಪುಂಡ ತೂಕ ಪಂಡ್ದು ಆಸೆಂದು ಇವೊಂದು ಇನ್ನಿತ ವೀಡಿಯೋ ನಾನು ಎಂಡ್ ಬಂತೊಂದುಲ್ಲೆ. ಸೊ ವಿಡಿಯೋ ನೇರ್ ಮಾತ ತೂದು ಇಷ್ಟ ಆದಿತ್ತು ನಾನು ನಿಕ್ಲಿಗೆ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ. ಸೊ ನಾನೊಂಜಿ ಹೊಸ ವೀಡಿಯೋದೊಟ್ಟಿಗೆ ತಿಕ್ಕಗ ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಬಾಯ್.